ನಮ್ಮ ಸತ್ಯಳು, ನಮ್ಮ ದೈವಳು, ನಮನ ಕಾಪುನಂಚತ್ತನ ಚಿತ್ತಳು ಬೇತೆ ಬೇತೆ ರೂಪಡು ಬೇತೆ ಬೇತೆ ಪುದರ್ಡು ನಮ್ಮ ದೈವಳೇನ ಲೆತ್ತೊಂದು ಬರ್ಪ. ದೈವ ನಂಬುನಿ ಬಂಡದಾದ ಸುರುಕಾದ ನಂಬುನಿ ಪಂಡ ನಮ ಅವೇನು ದೀವೊನ್ನು ಉಲಾಯಿಡು ನಮ್ಮ ನಮಕ್ ನಮ್ಮ ಆ ದೈವದ ಮಿತ್ತು ಬರ್ಪಿನಂಚೆತ್ತಿನ ನಂಬಿಕೆನೆ ನಂಬುನೆತ್ತ ಅರ್ಥನೇ ಅವೇ. ಯಾನು ನಂಬುನು ಯಾನು ಐತ ಮಿತ್ತು ವಿಶ್ವಾಸ ಭಕ್ತಿನ ದೀದಿತ್ತೆ ಎಂದಾಂಡ, ಯಾನು ಎನ್ನ ಉಡಲ್ದವಳಾಯ್ ಕೊಣ ಎಂದಾಂಡ, ಎನ್ನ ಅಂತರಂಗೋಡು ಯಾನು ನಂಬಿ ಎಂದಾಂಡ, ಅವೇ ನಿಜವಾಯ ನಂಚೆತ್ತಿನ ನಂಬು ನಂಬುನು. ನಮ್ಮ ಪರಿಪೂರ್ಣ ಭಕ್ತಿಡು ಹೃದಯಸ್ಥವಾದ ಒಂಜಿ ಶಕ್ತಿನ ಏ ಸರ್ವಸ್ವ ನಿನ್ನಡದ ಮಿತ್ತೆಂಕ ಓಲ ಜೀವನ ಪನಂಚೆತ್ತಿನ ರೀತಿಡು ನಮ್ಮ ಶರಣಾಗತಿಡು ನಂಬುನಂಡ ಅವೇ ನಂಬುನು. ಅವೇನ ಹೊರತಾದ ಬೇತೆ ದಾಲಜ್ ದಾಲಜ್ ಅವೇನು ಕಡತ್ತದು ಒಂಜಿ ಪಜ್ಜ ದುಂಬು ಬತ್ತಂದಂಡ. ತುಳುನಾಡು ಒಂಜಾತ ದೈವಳೆಗೆ ನಮ್ಮ ಹೃದಯಡು ನಮ್ಮೊಂದಿತ್ತಿನಂಚೆತ್ತನ ದೈವಳು ಸತ್ಯಳು ಅಕ್ಕಲೆ ಗೊಂಜ ಅಸ್ತಿತ್ವ ಕೊರ್ಪುನಂಚೆತ್ತನ ಪದ್ಧತಿ ಮೂಲ ಪರಂಪರೆ ಎಂಚ ದುಂಬುಡು ಒಂದು ಪಂಡ ಬಾರಿ ದುಂಬು ಪೋದು ನಂಗೆ ದೈವದೇನು ಲೆಕ್ಕಾಚಾರವನ್ನು ಪಣಿಯರ ಸಾಧ್ಯ ಇಜ್ಜಿ. ಆಂಡ ನಮ್ಮ ಪೂರ್ವ ಹಿರಿಯಾಕುಲು ನಮ್ಮ ಪೂರ್ವ ಹಿರಿಯಾಕುಲು ತೂತಿನಂಚೆತ್ತನ ಅಕುಲು ಪಂತನಂಚೆತ್ತನ ಕೆಲ ವಿಚಾರ ಅಕುಲು ಮಲ್ತೊಂದು ಬೈದಿನಂಚೆತ್ತಿನ ರೀತಿ ರಿವಾಜುಲು ಮಾತ ನಂಕ್ ಕಾಟಕಲ್ಲಡು ತೂತ ನಮ. ಆ ಕಾಟಕಲ್ಲಡು ತೂಯಿನೇಡು ದಾವರ ಆ ನಮ್ಮು ನಂಚೆತ್ತಿನ ಕ್ರಮಣೆಯನ್ನ ಆ ಪೊರ್ತುಡು ನಮ್ಮ ತೂತ ಹಿಡ್ದು ಬೊಕ್ಕ ನಮ್ಮ ಅವಿನ ಕಳ್ಳ ತೆರಿದಿನ ಅವೇನು ನಮ್ಮ ವೀಕ್ಷಕ ಬದ್ದುಲ್ನ ಎದುರು ದೀಯರೆ ಇಷ್ಟ ಮನ್ಪುವ. ದುಂಬುಡು ನಮ್ಮ ನಮಕ್ ಗೊತ್ತಿತ್ತಿನಂಚೆತ್ತನ ದುಂಬುಡು ಮಾತ ಪಡ್ಡೆ ಕಲ್ಲಡು ಇತ್ತಿನಂಚೆತ್ತನ ದೈವೊಲೆ ವಾ ದೈವೊಲೆನು ತುಯ್ಯರೆ ಪೋಣುಂದಾಂಡಲ ಹೆಚ್ಚು ಇತ್ತಿನಿ ಪಡ್ಡೆ ಕಲ್ಲಡು ಆರಾಧನೆ ಮಲ್ತೊಂದು ಬೈದಿರ. ಆಂಡ ಆ ನಂಬುನಂಚೆತ್ತಿನ ರೀತಿ ಆ ಪಡ್ಡೆ ಕಲ್ಲನ್ನು ಪಾಡ್ದು ಒಂಜಿ ಇಲ್ಲಗ್ ಒಂಜಿ ದೈವ ಅಕಲ್ನ ಪೂರ್ವ ಹಿರಿಯಾಕ್ಲು ಬೈದನು ಪನ್ಪುನಂಚೆತ್ತನ ಗೋಚಾರ ಇತ್ತನಂದಾಂಡ ದುಂಬುಡುಗೆ ಆ ಪೊರ್ತುಡು ಒಂಜಿ ನಾಲು ಇಲ್ಲದ ದುಂಬುದ ಅಂದೆಟ್ಟು ಒಂಜಿ ಒಂಜಿ ಜಾತಿ ಕಟ್ಟಡ್ಲ ಗುರುಕಾರು ಗುರುಕರ್ಮೆ ಪಂದು ಇತ್ತನು. ಆ ಗುರುಕರ್ಮೆ ದಕ್ಲೇನು ಪೂರ ಲೆತ್ತೊಂಡು ನಾಲು ದೈವ ಚಾಕಿರಿ ದಕ್ಲೇನು ಏರು ಚಾಕಿರಿ ಮಾನವಿರುಳ್ಳೇರು ಅಕ್ಲೇನು ಲೆತ್ತದು ಕಲ್ಲು ಪಾಡ್ದು ಪಡ್ಡೆ ಕಲ್ಲು ಪಾಡ್ದು ಕಾಡ ಕೇಪುಲ ಬತ್ತದು ಗ್ರಾಮ ದೇವಿರ್ನ ಗ್ರಾಮ ದೈವೊಳ್ನ ಮಾತ ಆ ಗ್ರಾಮ ದೇವಿರ್ನ ತೀರ್ಥೋನು ಮಾತ ಕಂತದು ಅಲ್ಪ ಒಂಜಿ ಸುತ್ತೆದೀದು ಅವೇನು ನಂಬುದೇರು ಅಂತ ಪನ್ಪಿನವು ಸತ್ಯ. ದೇಪನ್ನಗ ದುಂಬ ಆ ಕಲ್ಲಡೆ ಕಾಟ ಕಲ್ಲುಗೆ ನಾಲು ಜನ ಒಂಜಿ ಹಿರಿಯಾಕುಲು ಅತ್ರ ಗುರ್ಕಾರಿನ ಅತ್ತಡ ದೈವದ ಚಾಕಿರಿ ಮನ್ಪುನಂಚೆತ್ತಿನ ಮಾನ್ಯಾದಿಗೆ ಮಲ್ತಿನಂಚೆತ್ತಿನ ಅಕುಲು ಇತ್ತದ ಆ ತೆಟ್ಟೆ ನಂಬುದೇರು. ಆ ಪೊರ್ತು ಮುಟ್ಟಲ ದೈವಗು ಕಲಸ ಪನ್ಪಿನ ಬೈಜ್ಜಿ. ಆ ಪೊರ್ತುಡು ಆ ತೆಟ್ಟೆ ನಂಬುದೇರು. ಅವಿಕ್ ಸೋಣ ಸಂಕ್ರಾಂತಿಗ್ ಒಂಜಿ ದೀಪ ದೀಪುನಂಚೆತ್ತಿನ ಕ್ರಮೊಳೇನು ಮಾತ ಮಂತೊಂದು ಬೈದೇರು. ಸಂಕ್ರಾಂತಿದ ಕಟ್ಟುನವುಲು ಮಲ್ತೊಂದು ಇತ್ತಿಜೇರು. ಆ ಪೊರ್ತುಡುಗೆ ಖಾಲಿ ಸೋನ ಈ ಆಟಿ ಪೋದು ಸೋನ ಬರ್ಪಿಂಚಿತ್ತಿನ ಪೊರ್ತುಡು ಅಲ್ಪ ಪೋದು ಒಂಜಿ ದೀಪ ದೀಪುನಂಚೆತ್ತಿನ ಈ ಮಣ್ಣು ದತ್ತಿ ಪಿಲೋಡು ದೀಪ ದೀಪುನಂಚೆತ್ತಿನ ಕೆಲವು ಕಡೆ ಇಟ್ಟು ಮಲ್ತೊಂದು ಬೈದೇರು. ಪೂರ್ವಡು ದೈವಗು ಸೋನ ಸಂಕ್ರಾಂತಿ ಆಟಿಬೋದು ಸೋನ ಸೋನ ಬರ್ಪನ ಸಂಕ್ರಾಂತಿ ಬಾಕಿಲ್ ಜಪ್ಪನ ಸಂಕ್ರಾಂತಿಗೆ ಮಾತ್ರ ತುಡಾರು ದೀಪ ಬಾಕಿದ 16 ತಿಂಗಳು 16 ತಿಂಗಳು ಲೈಕ್ ಮಲ್ತೊಂದು ಪಡ್ಡೆ ಕಲ್ಲಡಿ ಇತ್ತಿನಂಚೆತ್ತಿನ ವಾ ದೈವ ಪಿದೈಡು ಪಡೆಕಲ್ಲಡಿ ಪಡೆ ಕಲ್ಲಡಿ ಇತ್ತಿನ ಉಲಾಯಿದ ಅಂದ ಉಲಾಯಿಗ್ ದೈವಲು ಉಲಾಯಿಗ್ ಬೊಕ್ಕನೇ ಬತ್ತಿ ಬತ್ತನ ಆ ಪಡೆಕಲ್ಲಡಿತನ ದೈವಗು ವರ್ಷಗು ವರ ವರ ಸೋನ ಸಂಕ್ರಾಂತಿ ಸಂಕ್ರಾಂತಿ ಮಲ್ಪುನ ಪೊರ್ತುದ ತುಡರ್ದಿ ಇದು ಈತ ಬುಂಡ ನೇಡ್ದು ಹೆಚ್ಚು ಮಾತ ಬಂತೊಂದು ಬೈದಿನ ಪೂರ ಬೊಕ್ಕ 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 ಅವು ಎತ್ತೋ ಬೊಕ್ಕ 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 ಅನಗ ಇಲ್ಲ ಅವು ಬೊಕ್ಕ ಬೊಕ್ಕ ಬತ್ತನ ಎಂಚ ಅಂದ ಪಣ್ಣಗ ಈ ಓಲೋಲು ಗುತ್ತು ಬರ್ಕೆಲು ಬೊಕ್ಕ ರಾಜ್ಯದ ಕಟ್ಟಡಿತ್ತಿನ ದೈವೊಲು ಇತ್ತ ಒಂದು ರಾಜ್ಯ ಸಾನ್ನಿಧ್ಯೋಲು ಇತ್ತನು. ರಾಜ ಸಾನ್ನಿಧ್ಯೋಲು ಒಂದು ಪನ್ಪಿನಂಚೆತ್ತಿನ ನಮ್ಮ ಪನ್ಪಿನಂಚೆತ್ತಿನ ಪೊರ್ತುಡ್ಲ ಆ ಪೊರ್ತುಡು ಎಲ್ಯ ಮುಲಿತ ಸಾಣ ಮಲ್ತಿತ್ತಿನಲ ಉಂಡು ಪೀಟೋಡು ಇತ್ತಿನಂತಿನಲ ಉಂಡು ಬೊಕ್ಕ ದೊಂಪದಳಿತ್ತಲೆಕ ಮಲ್ಪುಣ ಅಂಚೆತ್ತನ ದೈವನು ದೊಂಪದಳಿತ್ತಲೆಕ ಅಂತ ಮನ್ಪುಣ ಆ ರಾಜ್ಯ ಕಟ್ಟಡ ಬರುವಂತಿನ ಅಂಚೆತ್ತಿನ ಇತ್ತನು ಅವೇನು ಮಂತೊಂದು ಬತ್ತಿನಿ ಅವು ಐತನೇ ದುಂಬುದಕುಲು ದೈವ ನಂಬೊಂತೀನಿ ಇರು ಪನ್ಪನ ಪದ್ಧತಿಡು ಪಡೆಕಲ್ಲಡು ದೈವ ನಂಬುದಿತ್ತು ನಂಬೊಂದಿತ್ತೀನಿ ನಂಬುದು ಅವು ಕಾಟುಕಲ್ಲೇ ಆದಿತ್ತನು. ಕಾಟುಕಲ್ಲೆ ಈ ಕಾಟುಕಲ್ಲಡು ದೈವ ನಂಬುಂದ ವರ್ಷ 16 ತಿಂಗಳು ಸೋನ ಸಂಕ್ರಾಂತಿಗೆ ಮಾತ್ರ ಒಂಜಿ ಅಕುಲು ಮಣ್ಣದ ತಿಬಿಲೆಡು ತಿಪಿಲೇಡು ತುಡರಿದು ತುಡರಿದು ಅಕುಲು ಪ್ರಾರ್ಥನೆ ಮಲ್ತು ನಮ್ಮೊಂದಿತ್ತಾರೆ. ಬಯ್ಯದ ಪೊರ್ತು ಪೊರ್ತುಗಂತನ ಪೊರ್ತುಗಂತನ ನಮ್ಮೊಂದಿತ್ತಾರೆ ಇತ್ತೆ ಈ ದೈವನು ಒಂಜಿ ರಡ್ಡನೇ ಪಜ್ಜಾದೀರ್ ಬಂದಾಗ ಕಾಟುಕಲ್ಲಡು ನಮ್ಮದು ಕಾಟುಕಲ್ಲು. ಅಪ್ಪ ಈ ಕಾಟುಕಲ್ಲಡೆ ದಾಯ ನಮ್ಮೊಂದಿತ್ತಾರೆ ನಂಬಿಕೆಗೆ ಇತ್ತೆ ನಮ್ಮ ಉಲಾಯಿಡುಪ್ಪುನಂಚೆತ್ತಿನ ನಂಬಿಕೆಗೆ ನಮ್ಮ ದೈವತ್ವನು ತೂಪ ಎಂಚ ಅಂದ್ ಕೇರ್ನಗ ಕಲ್ಲುದ ರೂಪೋಡು ಹೆಚ್ಚು ಅವುಲ ತೋಡುಡಿತ್ತಿನ ಕಲ್ಲಾವಡು ಇಂದು ಕಲ್ಲಾವಡು ಕಟ್ಟೆಡುಲ ನಂಬುದಿನ ಉಂಡು ಖಾಲಿ ದಾಲ ಅಂಡ ಕಲ್ಲು ಪನ್ಪಿನ ಒಂಜಿ ಸೂಚಕ ಒಂಜಿ ದೈವ ಉಂಡು ಅತ್ರ ಆ ಒಂಜಿ ದೈವನ ಆ ರೂಪೋಡು ತೂತೇರು ಅವು ಒವ್ವ ಒಂಜಿ ಮರತ ಮುದೇಲ್ಡ್ ಒವ್ವ ಒಂಜಿ ಕಟ್ಟೆಡ್ ಮಲ್ತದಲ ಒಂಜಿ ಜಿಡ್ಡೆ ಮಲ್ತದಲ ಆ ಕಲ್ಲುಡೆ ಅವಿನ ಆರಾಧನೆ ಮಲ್ದಿನ ಅತ್ತನೆ ಅವು ಒವು ಕಲ್ಲುಲ ಆಪೋನು ಒಟ್ಟು ತೋಡುರ್ದು ಕಂತದ ಅತ್ರ ಎಡ್ಡೆ ಒಂಜಿ ಚೌಕ ಪನ್ಪು ಲೆಕ್ಕ ಮತ್ತೆ ಯಾನ್ ಮಸ್ತ್ ಜನ ಪನ್ಪುನ ಕೇಳುತ್ತೆ ನಮ್ಮ ಪನ್ಪುನ ದೈವನು ನಂಬುನ ಪರಿಸ್ಥಿತಿ ಬನ್ನಾಗ ದುಂಬುದು ನಮ್ಮೊಂದಿಪ್ಪುನಾಗ ಐಕ್ ಒಂಜಿ ಅಸ್ತಿತ್ವ ಅಂದು ಕೊರ್ನಾಗ ಐಕ್ ಕಲ್ಲುನು ಕನ್ನಾಗ ದುಂಬದಕ್ಲು ಒವೇ ನಮ್ಮ ಕಾಡುಗುಡ್ಡಡಿತ್ತಿನಂಚಿತ್ತನ ಕಲ್ಲು ಲತ್ತು ಪರಪುನಂಚಿತ್ತನ ತುದಿರ್ದೇ ತೋಡುಡು ತೋಡುಡ್ದು ಕಲ್ಲು ಕಣ್ಪನೆ ಕಲ್ಲು ಕಣ ತೋಡುಡ್ದು ಪರಪುನ ನೀರು ಪರತವೋಪನಂಚಿತ್ತನ ತೋಡುಡು ಅಂದು ವರ್ಷೊಗರ ಪರಪುನ ತೋಡುಂದತ್ತು ಅತ್ತು ಪರಪು ನೀರು ಪರಪು ನೀರದ ಕಲ್ಲನ್ನು ಕಾಣುತ್ತದೆ ಅವಲ ಮುರ್ಕುದು ಕಲ್ಲು ದೆತ್ತದು ಐಟ ನೀರಿಡು ಮುರ್ಕುದು ಮುರ್ಕಲಾತಿಪ್ಪೋಡು ಪಂಡ ಈ ಕಲ್ಲು ಎಂಕು ಬೋಡ ಆಯಿನ ಆಯದ ತೂಪಿನತ್ ದೈವ ಗೋಡ ನಂಚತ್ತನ ಆಯ ಕಾಯಿಕ ತಿಕ್ಕೋಡು ಅಂಚ ಮುರ್ಕಲಾತ ಮುರ್ಕುದಾಯ ಕಲ್ಲು ಆ ಕಲ್ಲನ್ನು ಪತ್ತೊಂಬತ್ತಿ ಆ ಕಲ್ಲನ್ನು ತುಂಬುದಾಕಲು ನಾಗಗಾವಡು ದೈವಗಾವಡು ಮಾತೆ ಕಲ ಕಲ್ಲನ್ನು ದೀಪನ ಕ್ರಮ ಅಂತ ಪಣ್ಪನ ಅಂದು ಒಂಜಿ ಅಂಚ ಉಂಡು ನನೊಂಜಿ ಒಂಜಿ ಮಲ್ಲ ಕಲ್ಲು ಇತ್ತಿನಂಚಿತ್ತಿನ ಜಾಗೆಡೆ ಅವೇ ನೆಟ್ಟು ಕಲ್ಲು ಉಂಡು ಅವಲೇ ಕಲ್ಲು ಉಂಡು ಅವೇ ಕಲ್ಲುನು ಆ ದೈವ ಅಂದ್ ಬಂದಲ್ಪ ಸಾನ್ನಿಧ್ಯದ ಅವೇನು ಎಂಚ ನಂಬುವಂತ ಇರಕೇಂಡ ಅವಳು ದಾದ ಅಂಟ್ಲು ಒಂಜಿ ಅಘಟಿತ ಘಟನೆ ನಡತಂಡ ಘಟನೆ ನಡತಂಡ ಅವು ದೈವ ಬತ್ತು ಉಂತಿದಿನ ಜಾಗೆ ಅವಳು ಕಬುಲತ್ತಿ ಬೆತ್ತ ಪಿಲಿಗೊಪ್ಪಿನ ಜಾಗೆ ಅವಳು ಮರ್ಯಾದ ಬತ್ತು ದೈವ ತೋಜಿನ ಜಾಗೆ ಕೆಲವು ಶಕುನಲು ತೋಜಿನ ಕ್ರಮ ಕಲಿಪುಂಡು ಹೆಚ್ಚಿನ ಅಕಲೆಗ್ ನಮ್ಮ ಅಕುಲು ದೈವತ್ವನು ತೂತಿನಿ ಈ ಇಂದೆಟ್ಟಲ್ಲ ಮರಿಟ್ಟು ಬಾರಿ ತೂತಿ ಅವೇ ಅವೇ ಆ ಮರಿ ಬತ್ತದ ಅತ್ರ ಪುಜ್ಜ ಇತ್ತಿರಂಚಿತ್ತಿರ ಸಾನಿಯಲೇಡು ಮಾತ ಅವೇನು ಬತ್ತುಂತಿನ ಜಾಗೆಯಿಂದ ಆಯಿ ಬೊಕ್ಕ ಐಕ್ ಪ್ರತ್ಯೇಕ ಕಲ್ಲು ಕನೆರಿಚ್ ಐಕ್ ಪ್ರಕೃತಿದ ದೊಂಬುದ ಬರ್ತುಡು ದೊಂಬು ಬರ್ಸದ ಬರ್ತು ಬರ್ಸ ಬೂರ್ನಂಚಿತನ ಐಟ ಆಯನಂಚಿತನ ಶಕ್ತಿ ಇತ್ತಂಡು ಅವೇನು ಬೊಕ್ಕ ಆ ರೀತಿ ಮಲ್ತೊಂತೇರು ಮಲ್ತೊಂಬೋತಿ ಬೊಕ್ಕ ದಾಲ ಕಲ್ಲೆ ಪಾಡಂದೆ ಮರತ ಮೊದಲು ಬಲಸುನಂಚಿನ ಮಲ್ತೊಂತೇರು ಕಲ್ಲೆ ಇಜ್ಜಿ ಅವು ಪಂಡ ಈ ಕೆಲವೊಂಜಿ ದೈವೊಲೆಗ್ ಅಂಚ ಗುಳಿಗಾವಡು ರಾಹುವಾಡು ಇಂಚಿನ ದೈವೊಲೆಗ್ ಒಂಜಿ ದುಂಬು ಎಂಚಾಗೆಂಡ ರಾಹು ಕುಲೆಕ್ ಬಲಸುನು ಪನ್ಪೆ ಅಂದ್ ಪಂಡ ಐಕ್ ಅವಳ ಒಂಜೀರೆ ಬಲಸೊಂತುಜಿ ಆ ಪೊರ್ತುಡು ಆ ಪೊರ್ತುಡು ಯಾನು ನೇರ ತೂತಿನ ಪ್ರಕಾರವಾದ ಆ ಪೊರ್ತುಡು ಒಂಜಿ ಇರೆ ಎಂದು ಬಲಸೊಂತುಜಿರ ಅವಳು ಒಂಜಿ ಮೂಜಿನಾಲ್ ಐನೀರು ಅವು ಆದುಪ್ಪೆರ್ಲ ಯಾರು ದಯಪರ್ನಗ ಕುಲೆಕ್ಲೆಗ್ ಆದುಪ್ಪೆರ್ಲ ಯಾರು ಉಂಡು ಅವು ರಾಹು ಕುಲೆಕ್ ಬಲಸು ಕುಲೆಕ್ಲೆಗ್ ಆದುಪ್ಪೆರ್ಲ ಯಾರು. ನಮಸ್ಕಾರ ಏರು ಬಾತಿರಂದಲ್ಲ. ನಮಸ್ಕಾರ ಸರ್. ನಮಸ್ತೆ ನಮಸ್ತೆ ಏರು ಬಾತಿರ ನನ್ನ ಪುದರ್ ರಾಜೇಶ್ ಶೆಟ್ಟಿ ಅಂದ್ ಜಪ್ಪಿನ ಮಗರದ್ದು. ನಮಸ್ಕಾರ ರಾಜೇಶ್ ಅಣ್ಣ ಬನ್ಲೆ ಶಬರಿ ಕ್ಯಾಟರಿಂಗ್ ಇದ್ದಾರೆ. ಗೊತ್ತಾಣು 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 ಗೊತ್ತಾಣು. ಯಾನು ಎಂಕೊಂಜಿ ಎಲ್ಲಿ ಒಂಜಿ ಡೌಟ್ ಉಂಡು. ಪನ್ಲೆ ಪನ್ಲೆ. ಈ ಗಡಿ ಪ್ರಧಾನರು ಮತ್ತ ಉಲ್ಲೆರತೆ ಅಕುಲು ಇತ್ತ ನಮ್ಮ ಇಂಚಿನ ಫಂಕ್ಷನ್ ಮತ್ತ ಬರ್ತೀರಿ ಅಂದ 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 ಆ ಬನ್ನಾಗ ಎಂಕ್ಲೇಡ ಬಾರದೇರೆ ತಂದು ಪ್ಲೇಟ್ ಮಿತ್ತದಿ ಇದು ಒಣಸ ಮಲ್ಪುವೆರು. ಅವು ಸಂಪ್ರದಾಯ ಸರಿಯಾ ಅತ್ತ ಅಕುಲು ಬಂಡ ಅಂಚಿನ ಆಸರ ಬರ್ದು ಪೋಪುನ ಅನ್ನ ಎಂಕೊಂಜಿ ಇತ್ತೆ ಬಾರದೇರೇನು ಪ್ಲೇಟ್ ಮಿತ್ತದಿ ಇದು ಒಣಸ ಮಲ್ಪುನಲ್ಲ ಅತ್ತ ಒಣಸ್ ಮಲ್ಪಂದೆ ಪೋದು ಅಕ್ಲೆ ಒಂಜಿ ಬಂಡ ದೇವಸ್ಥೆ ಮಲ್ಪುನ ಎಡ್ಡೆನಾ ಅನ್ನ ಎಂಕೊಂಜಿ ನೆಟ್ ಪ್ರಧಾನರೇ ಪಾತ್ರೊಂದು ಇತ್ತಿನಕನೆ ರಡ್ಡು ಸಂಗತಿ ಬರ್ಪುಂಡು. ಒಂಜಿನ ಕೆಲವು ಮಸ್ತ್ ಆತ್ಮೀಯರ್ನ ಕಾರ್ಯಕ್ರಮ ಇತ್ತೆದ ಕಲ್ಜಿಗಡು ಬರ್ರೆ ಬರಂದ ಇಪ್ಪೆರ್ಲ ಆಪುಜಿ ಬತ್ತದ ಆಯಿಬ ಕಾಯಿ ಸೀದ ಪೋಯಂದಂಡ ಆಯಿ ದಾಲ ಮೂಲು ಮುಟ್ಟಂದೆ ಪೋಯಿ ಬಣ್ಣದ ಅಪವಾದ ಆಪು ಬೊಕ್ಕ ಐಕ್ ಕೆಲವು ದಕುಲ್ ದಾದ ಮೂಲು ಇಜ್ಜಿ ಅಂಕುಲು ಇರಗೆ ಬಾರದಿ ವ್ಯವಸ್ಥೆ ಮಲ್ದ ಅಂಚ ಅಂತ ಬಣ್ಪೇರು ಈರು ಬಂಡಿ ಲೆಕ್ಕೊಡು ಅವಳು ಬೊಂಡ ಪರ್ದು ಪೋಪುನವೇ ಸೂಕ್ತ. ಅವು ಬನ್ನಿ ಎನ್ನಡ ಪಂಡೆ ಎಂಕ್ಲ ಒಂಜಿ ಪತ್ತು ಬೊಂಡ ಕಣತ ದೀಲೆ ಗಡಿ ಪ್ರಧಾನರ ಬರ್ಪೇರು ಅಕ್ಲೆ ಒಂಜಿ ಪಲಾರ ಮಲ್ಪುಲೇನು ಪಂಡ ಅವು ಮಲ್ಪುನ ಎಡ್ಡೆ ದಾಯ ಪಂಡ ಪ್ಲೇಟ್ ಮಸ್ತ್ ಜನ ಒಣಸ್ ಮಲ್ತದ ಬರ ಏತು ದೆಕ್ಕುಂಡಲ ಆ ಪ್ಲೇಟ್ the ಮಿತ್ತದ ಇರ ದೀದ್ ಒಣಸ್ ಮಲ್ಪವನ ಎಂಕೊಂಜಿ ಎಂಕಲ್ನ ಪೂರ್ವ ಪದ್ಧತಿ ಎಂಚೆತ್ತನಿದೆ ಎಂಕಲ್ಲನೆ ಎಂಕಲ್ನ ಪೂರ್ವ ಪದ್ಧತಿ ಇತ್ತೆ ನೇಮ ಕಟ್ಟುನಕಲ್ನ ಓಕೆ ಎಂಕ್ಲೆಗ್ ಮುದ್ರೆ ಆಯಿ ಬೊಕ್ಕ ಇತ್ತೆ ಎಂಕ್ಲೆ ಮಲ್ಪೇರೆ ಸಾಧ್ಯ ನಿಜ್ಜವು ಎಂಕಲ್ನ ಒಂಜಿ ಚೀಲ ಇಪ್ಪುಂಡು ಆ ಚೀಲಡ್ ಎಂಕಲ್ಡ ಒಂಜಿ ಕಂಚಿದ ಬಟ್ಟಲ ಒಂಜಿ ಕಂಚಿದ ಲೋಟೆ ಒಂದೇ ನಿತ್ಯಲ ಎಂಕಲ್ನ ಚಿಪ್ಪಾರದಾರ ಪಾಲನೆ ಮಲ್ಪೇರು ಚಿಪ್ಪಾರದ ಮುದ್ರೆ ಹಾತಿನಾರ ಪಾಲನೆ ಮಲ್ಪೇರು. ಅವೇನು ಪತ್ತೊಂದು ಪೋಪುನ ಎಂಕುಲು ಪೋದು ಪಂಡ ದುಂಬು ಬಡೆ ಪತ್ತು ತುಲೆ ಬಡ ಉಂಡು ಅಕುಲು ಒಯ್ಟ್ ಮಲ್ದಿರಂದ ತೆಂಕ್ಲಿಗೆ ಬಡೆ ಪತ್ತುಂಡು ಆಂಡ ದೆತ್ತೊನ್ ನಾವು ಎಂಕಲ್ನ ಪಾತ್ರ ಶುದ್ಧತೆ ಬೋಡು ಪಂಡದು ಇಂದೆಟ್ ಆ ನುಪ್ಪುನ ದೆತ್ತೊಂದು ಅತ್ತಂಡ ತೆನಸನ್ ದೆತ್ತೊಂದು ತಿನ್ಪುನ ನೀರು ಅಂದಂಡ ಅವೇ ಲೋಟೆಗೆ ಬಾನ ಅತ್ತಂಡ ದುಂಬು ತಿಪ್ಪಿ ಬತ್ತೊಂದಿತ್ತೇರದಾದನ ಪನ್ಪುನ ಅದು ಪೇರ್ಲೆ ಅವು ಐಕ್ ಪಾಡ್ದು ಎಂಕುಲ ಏನು ದೆತ್ತೊಂಡು ಪದ್ಧತಿ ಇತ್ತನೆ ಎಂಕಲ್ಡ ಎಂಕಲ್ನೆಕ್ಕೆ ಹೆಚ್ಚಾದದಾದಗೆಂಡ ಕಂಚಿದ ಬಟ್ಟಲೆ ಆವಡು ಎಂಕ್ಲೆ ಪದ್ಧತಿ ಅವು ಇಂಚ ಇತ್ತಂಡ ಐದು ಐತ ಬದಲಿಗಿತ್ತು ಇರೇ ಬತ್ತನ ಅವಳು ಬೋದು ಇರೇ ಬಾರ್ದು ಉನ್ಪಿನ ಪದ್ಧತಿ ಇಂಚ ಬತ್ತಂಡು ಆಯಿನಾತದಾದ ಕೆಂಡ ನಮ್ಮ ಅಂಗು ತೊಡುನು ಬರುವಂತ ನಿಯಂತ್ರಣ ಮಲ್ತಂಡ ಗಡಿ ಬತ್ತಿನಗುಲು ಚಾಕಿರ್ದಾಕ್ಲು ಬಾರಿಡೆ ಬೊಕ್ಕೊಂಜಿ ಕೆಲವು ಅನಿವಾರ್ಯ ಅಂದುಂಡು ಆಯನು ಇನಿ ಉನ್ಪೆ ನಿಜ್ಜ ತೂವೊಡು ಮೂಲು ಆಯ ಮಲ್ಲಸ್ತಿಗೆ ಮಲ್ಪಂಡು ದಾದಾನ್ಲೊಂಜಿ ತಿಕ್ಕಾ ಬಾಡುಡು ಪನ್ಪುನ ಸಂದರ್ಭಗಾನಗ ಕೆಲವೊಂಜಿ ಸರ್ತಿ ಅನಿವಾರ್ಯ ಪನ್ಪೇರತ್ತೆ ವಾತಾಪಿ ಇಲ್ಲುವಲ್ಲ ನಂಜಿ ಕತೆ ಕೇಳಿದಾರೆ ವಾತಾಪಿನ ಕೆರ್ದು ಮಾಸ ಮಲ್ತದು ಬಲಸಿ ಲೆಕ್ಕ ಅಂಚ ಅಕೇರಿಗೆ ಜೀರ್ಣೋಭಾವ ಪನ್ಪುಲಲ್ಕ ಆಗ ಅನಿವಾರ್ಯದ ಸ್ಥಿತಿ ನಿರ್ಮಾಣ ಅನಗ ಆಗ ಉಂಪಿನಂಚಿ ತನ್ನ ಅನಿವಾರ್ಯತೆ ಬರ್ಪುಂಡು ಅನಿರೇ ಪನ್ನೆ ಅನ ಆ ಕತೆನಕ್ಕೆ ಸೂಕ್ತ ಆಪುಂಡಿಜ್ಜ ಗೊತ್ತುಜ್ಜಿ ಮೊರಾಣಿ ಒಂಜಿ ಕಾರ್ಯಕ್ರಮಡು ಬಾರದೀರೆ ಕನಯರೆ ಮರತ್ ಪೋದಿತ್ತು ರಡ್ಡೆ ಪಾರ್ಟಿಗಳ ಬಾರದೀರೆ ಕಣನಾಗ ಒಂಜಿ ಅರ್ಧ ಗಂಟೆ ಲೇಟ್ ಆನಾಗ ಕೆಲವರಿಗೆ ಬೇಜಾರ ಅಂಡ್ ಆಪಗ ಕೆಲವರು ಪಂಡ ಎಂಚಿನ ಗಡಿಪತ್ನಗಳು ಒಣಸ ಇಂಚ ಮಲ್ತು ಜನ ದಾಲ ಆಪುಜಿ ಇತ್ತನ್ನ ಅನುಕೂಲ ಶಾಸ್ತ್ರ ಮಲ್ಪೋಲೆ ಆತಂದೆ ಹೌದಲ್ಲ ಇರು ಗಡಿಬಿಡಿ ಮಲ್ಪೋರ್ ಚೈಕ್ ಬಂದಿಲ್ಲ ಅರೇಗೆ ಮತ್ತೆ ಬೇಜಾರ ಅಪಗ ಎನ್ನ ಮನಸ್ಸು ಗಡಿ ಪ್ರಧಾನ ಬಂಡ ನಮ್ಮ ಮಲ್ತು ಜನ ಎಂಕ್ಲೆ ಬೊಕ ಬೇಜಾರ ಆಪುಂಡ ದಾದನ ತಪ್ಪು ಎಂಕ್ಲೆ ಮಿತ್ತ ಆಪುಂಡ ಬೊಕ ಸರಿಯಾ ಬರ್ಪುಂಡ ಅಂಜಿ ಒಂಜಿ ಮನಸ್ಸು ಒಂಜಿ ಇತ್ತಂಡು ಐಕೋಸ್ಕರ ನಾನು ಈರಡ ಕೇಂಡೆ ಅತ್ತ ಈರು ಬಣ್ಣ ಬಾರಿ ಎಡ್ಡೆ ಯಾನು ಪಣ್ಪುಂಡು ಎಂಚ ಗೊತ್ತಂಡೆ ರಾಜೇಶ್ ಶೆಟ್ರೆ ಒಂಜಿ ಸ್ವಾಮಿಲೇನು ನಾವು ಲೆತ್ತಂಡ ಅಕಲ್ನ ಪದ್ಧತಿಗೆ ಅನುಸಾರವಾದ ನಮ್ಮ ಗೌರವ ಕೊರಡು ವೈದಿಕ ವಿಧಾನುಡು ನಮಕ್ ಸ್ವಾಮಿಲೇನು ತಂತ್ರಿ ವರೇಣ್ಯರೇನು ಅರ್ಚಕರನ್ ಲೆಪ್ಪುನ ಅಕಲ್ನ ಸ್ಥಾನಮಾನಕ್ಕೆ ಸರಿಯಾದ ಗೌರವ ಕೊರಡು. ನಮ್ಮ ದೈವಳ್ಯದ ಕಟ್ಲೆಡು ಗಡಿಬತ್ತು ನಕ್ಲೆ ನಂಕದಂಕ ದೈವ ಅಕಲ್ ನಡತಂಬೋಕಿನ ದೈವಲು ವರ್ಷಗೊರ ದೈವ ಅಂತ ಬಾಕಿ ಬಿಡ್ತಾಕಲು ಅಕಲೆ ನಮ್ಮ ಲೆಪ್ಪೇರ್ನೆ ಬಲ್ಲಿ ಲೆತ್ತಿ ಬೊಕ್ಕ ಅಕಲ ಮರ್ಯಾದೆಗೆ ಸರಿಯಾದ ನಡಪುಡ ನಮ್ಮ ಧರ್ಮ ಸತ್ಯ. ಎನ್ನಡ ಎನ್ನಡ ಈ ಫಂಕ್ಷನ್ ದಕುಲು ಪನ್ನೋಡು ಇಲ್ಲಲ್ ದಕುಲು ಒಂಜಿ 10 ಜನ ಗಡಿ ಬಂದ ಬರ್ಪೇರು ಅಕ್ಲೆಗ್ ಇರೊಂಜಿ ವ್ಯವಸ್ಥೆ ಮಲ್ಪೊಡು ಪನ್ನೋಡು ಎಂಕ್ಲೆಗ್ ರೆಡಿ ಆದುಪ್ಪೊಂದು ಸಡನ್ ಬತ್ತದು ಎಂಕ್ಲ ಅಲ್ಪ ಇರಕೊರ್ಲೆ ಪನ್ನಗ ಗೊಂದಲಮಯ ಆಪುಂಡು ಕೆಲ ಸರ್ತಿ ಎಂಕ್ಲೆಗ್ ಎಡ್ಡೆ ಆಪುಜಿ ಆ ಪ್ಲೇಟ್ ಗಲೇಜ್ ಉಪ್ಪುಂಡು ಒಂಜಿ ಸರ್ತಿ ಪ್ಲೇಟ್ ಎಡ್ಡೆ ಪೂಜಿ ಮದಿಮೆ ಮಸಿರಿ ಎಡ್ಡೆ ಮೆಲ್ಲಿಗೆ ಮದಿಮೆ ಮಸಿರಿ ಎಡ್ಡೆ ಮೆಲ್ಲಿಗೆ ನಮ್ಮ ಅವಳು ಗಡಿಬತ್ತಿನಕುಲು ಚಾಕಿರ್ದಕುಲು ಉಣೋಡುಂದಂಡ ನಮ್ಮ ಮನಸ್ಸು ಪುನಃ ಆಕುಲು ನಮ್ಮ ಅವಳು ಭಿಕ್ಷೆ ದೇತ ನೋಡು ಆಕುಲು ಭಿಕ್ಷೆ ದೇತುಂಡು ಐಕ್ ಬಡಾಪನ ವ್ಯವಸ್ಥೆ ಮಲ್ಪೋಡು ಈಗಿನ ಉಂಡೆರಡು ಪೇರು ಬೋಯಲ್ಲೆ ಬೋಪೇರು ಬಂದಂಡ ಅಕುಲು ಆ ಜಾಗೆಲೆಡು ಪೂರ ಗಡಿಬತ್ತಿನಕುಲು ಚಾಕಿರ್ದಕುಲು ಖಾಲಿ ಬೊಂಡ ಬರ್ದು ಬೊಂಡ ಎಡ್ಡೆ ಅತ್ತಂಡ ಬೊಕ್ಕ ಅಕಲ್ಡಲುಂಡು ಗಡಿಬತ್ತಿನ ಅಕಲ್ದಲ್ಲ ಐತೆ ಎಂಕ್ಲು ಚಾಕಿರ್ದಕುಲು ಎಂಕ್ಲು ಪೂರ ಅವಳು ಹೋದ ಮಲ್ಲ ಕೊಂಬು ಕಟ್ಟೊಂಡ್ರೆ ಬಲ್ಲಿ ಆ ನಿಂಗಳು ಇರ ಮಲ್ತುಜರ ಅವ ಮಲ್ತುಜರ ಅವ ಆಪುಜಿ ನಿಂಚ ಆಪುಜಿ ಆಯೆ ಉಂತೆ ಉಂಡರ ಆ ಎಂಗುಲು ಉಂಡ ಓಲುಂಡ ಅಂದ್ ಬಂಡ್ರೆ ಅಜ್ಜಿ ಅಂದ ಆ ಬಾರಿ ಶೋಕ ಲಾಯ್ಕ್ ಬರ್ಪ ಅಂದ್ ಸೋಕುಡು ಈಸೋಡತ್ತಂದೆ ಅವಳು ನಮ್ಮ ಗತ್ತು ಬೊಕ್ಕ ನಮ್ಮ ಉಂದೇನಪುರ ಎಂಜಿನಾಯ್ಕ ಒಂಜಿ ಪನ್ಪೇರು ಅಭಿನ ಉಂದೇನಪುರ ಸೊಚ್ಪಾಯರೆ ಬಲ್ಲಿ ಸತ್ಯ ಸತ್ಯ ಈತ ಆಂಡ ಹೃದಯರ್ದು ಪನ್ಪುಣಂಡ ನಮ ಇನಿ ಗಡಿಪತಿನಗಲ ಕಾರ್ಬತ್ವನೆ ಅಣ್ಣ ನಮ್ಮ ಕುಟುಂಬದ ಜೋಕುಲು ಒಂಜಿ ಕುಟುಂಬದ ದೈವದ ದೂಪಡದ ಬಟ್ಟಲು ಪತ್ತು ನಾಯಕ ದೈವದ ಒಂಜಿ ಚಾಕಿರಿದಾಯಗ ಕುಟುಂಬದ ಕುಲು ಕಾರು ಕಾರು ಬತ್ತುವೆರೆ ಬಾರಿ ಕಮ್ಮಿ ಆತನ ಆ ಈ ಪರಂಪರೆ ಏಪ ನಮ್ಮ ಕುಡ ಲಕ್ಕ ಉಡು ನೇನು ಈರು ಪನ್ನಕ ಸರಿಯಾದುಂಡು ಅಪ್ಪಗ ಅಕ್ಲೆ ಆಂಡ ಎಂಕ್ ಮೊಕ್ಕುಲ್ಡ ಖುಷಿ ಆಪಿನಿ ಎರಡ ಗೊತ್ತುಂಡೆ ನಮ್ಮ ಕಾರ್ನವೇರ್ ನಕುಲುಲ್ಲೇರತ್ತೆ ಬೆಲ್ಚಪ್ಪಾಡೇರ್ ನಕುಲು ಯಾನೊಂಜಿ ಸರ್ತಿ ಅಕಲ್ನ ಮದ್ಮೆ ಬೋತೆ ಅಕಲ್ನ ಒಂಜಿ ವ್ಯವಸ್ಥೆ ಅಕಲಿಗೆ ಪ್ರತ್ಯೇಕ ಅಕುಲು ಒಂಜಿ ಮದ್ಮೆ ಮಸೀರಿಡು ಅಕಲಿಗೆ ಪ್ರತ್ಯೇಕ ವ್ಯವಸ್ಥೆ ಅಕುಲು ಅಂಗಿಬಾಡದೆ ಪೋಯಿರ್ಡಲ್ಲ ಪೋಪೇರು ಅವಳು ಪ್ರತ್ಯೇಕ ವ್ಯವಸ್ಥೆ ಕೂಡ ಅಕ್ಲೆ ದಕ್ಷಿಣೆ ಬತ್ತಿನಗ್ಲೆ ಒಂಜಿ ಗುರುದಕ್ಷಿಣೆ ಕೊರ್ಲೆಕ್ಕ ಎಂಕ ಆ ಮಟ್ಟಿಗೆ ಅಕಲ್ನ ಮಿತ್ತು ಕೋಟಿ ನಮಸ್ಕಾರ ಅಕಲು ಒಂಜಿ ಅಕಲ್ನೇ ಒಂಜಿ ಆತ ಗೌರವ ಕೊರ್ಪೇರು ಅಕಲು ಆತ ಪೊರ್ಲು ಆತ ಪೊರ್ಲು ಅಕಲ್ ಯಾನು ಪೋಯಿನಪಗ ಏನಲ್ಲ ಕೊನದ ಅಕಲು ಒಟ್ಟಿಗೆ ಗುಲ್ಲಾಯರು ಯಾನಂತೆ ತೊಪ್ಪು ತಿನ್ಪುನಾಯಿ ಅಕ್ಲೆಂಡದಾಲ ಕೋರಿ ಮೀನ್ ತಿನ್ರೆ ಬಲ್ಲಿಂದ ದಾಲಜ್ಜಿ. ಅಂಚ ಒಟ್ಟಿಗೆ ಕುಲ್ದಿತ್ತ ನಮ್ಮ ಗೊತ್ತಾಂಡಿರಿಗೆ. ಇಂಚ ಈ ಪದ್ಧತಿ ನಮ್ಮ ನಮ್ಮ ಮನಸ್ಸದ ಮಿತ್ತುಂಡು ದಾನೆ ಅನ್ಪರಣ್ಣರೆ. ಅಂದ್.